Hi guys, welcome back to Danu Biruva's YouTube channel. ಜವನೆ ಜಂಜಿ ಪ್ರಾಯ ಒಂಜಿ 18 ನಮ್ಮ ಪ್ರಾಯ ಜಂಜಿದ ರಡ್ಡು ಮೂಜಿ ತಿಂಗಳ ಅದಿಪ್ಪುಂದು ಯಾತೇನ ಗಲಾಟೆ ಪೂರ ನೆಟ್ಟೆ ಬಲಿಪುನ ಪಾಪುಂದು ಒಂದು ಪಾಪು ಇತ್ತು ಅಂದು ಯುದ್ಧನಾಗ ಮೂಲ ಪಾರ್ದಿತ್ತಿರತ್ತೆ ಅಂದು ಇರ್ಪೂರ್ಚಾವು ಯುದ್ಧದ ಟೈಮ್ ನಮ್ಮ ಮುಲ್ಪರ್ ತಡೆ ಬೋರ್ಡ್ ನೆಟ್ಟೆ ಬೋಂತೀನಿ ಮಲ್ಲ ಇದ್ದ ಮಸ್ತ್ ಗುಂಡಿತ್ತು ಅಪ್ಪಗ ಅಪ್ಪ ಪಾರ ಒಂದಿದ್ದೇನೆ ಗೊತ್ತಂದೆ ಅಪ್ಪ ಈ ನೆಟ್ ಹೋದು ಇಂಚ ಹೋದ್ ಮೆಲ್ಲ ಆಗಿದಲ್ಲ ಪೈಪ್ ಬೂರ್ನ ಪೈಪ್ ಪತ್ತೊಂಡ್ರೆ ಕಟ್ಟದಿರತ್ತೆ ಹೈಡ್ ಪತ್ತೊಂದು ಹೋದ ಐಕ್ ಹೋದ್ ಮಿತ್ತು ಹೋಗ್ನೆ ತೇವ್ ಧೈರ್ಯಕ್ಕೆ ಬೂರಲ್ಲ ಹಾಕಿದ್ ಬೋಪುನಿ ಕರಸತಿ ತಪ್ಪದ ಗುಲು ನೈಟ್ ತೇವ್ ಧೈರ್ಯ ಇಡೇಟ್ ತಪ್ಪದ ಗುಲ್ಲುನಿ ಗೊತ್ತಂದೆ ಐಟ್ ಕುಲ್ಲುದು ಒಂತೆ ಬರ್ತು ಕುಲ್ಲುದು ಜೆತ್ತದು ಬೋಪುನಿ ಮಗೇಲೊಂಡು ತುಲಿಗೆ ಈರೆ ಕಿನ್ನಿ ಬರ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿಟ್ಟು ಪಡವು ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್. ಕಿನ್ನಿ ಮತ್ತು ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕದನಿಗೆ ಹೆಂಗ್ ಅಲ್ಪ ಹೋದ್ವಾರಪ್ಪ ಅಲ್ಲೇ ತಿಕ್ಕನಿಗೆ ಅಲೆ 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 ಬಾರಿಸಿ ಹೋಗದ ಮಲ್ಲ ತೆಂಜಿ ಅಲ್ಲಿ ಕಾಯ್ಕು ಬರ್ಚಿ ಕೈಟ್ ಬರ್ಚಿ ತುಚ್ಚಿಂಡ ಮಾರ್ರೆ ಗಮಟೆ ಕೊರ್ಲಿ ಬರ್ಚಿಂಬ ಬರ್ಚಿ ಗಮಟೆ ಪಾಡ್ಕೊಂಜಿ ಗಮಟೆ ಬಾದ ತಿಗಲ್ಲ ಅಟ್ರ ಬರ್ಚಿ ಅಲ್ಲ ಒಂಜಿ ಕಾಯಿ ಕೈಟೆ ಬರ್ತಂದು. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್. ಎಂಗುಲಿ ನೀತ ದೆಂಜು ಬತ್ತಾರ ಫೋನುಲ್ಲ ಏ ಜನ 10 ಜನ ಅಲ್ಲ ತುಲಿ ಗಂಟೆ 11 ಜಾತದು ಹೋದ ವಾರಪ್ಪ ಎಂಕುಲು ಏತ್ ತಿಕ್ಕರು ಒಂದು ಬೊಕ್ಕ ನಿಕ್ಲಿ ತೋಷ್ಪ ಗಣಪ ಪೊಯ್ ದೊಣ್ಣೆ ಅವರ ಅವೇಂಜಿನ ನೆತ್ತ ಎಲ್ಲಿ ಲೈಟಾ ಕತ್ತಲ್ಲ ತೂಜ್ಜಿ ಮಲಮಲ್ಲ ಮಂಡೆ ದಾಕಲು ಮುಗಿಲ್ಲ ಅಲ್ಲೇ ಆಮೇಲೆ ಎಸ್ ನೆಟ್ ಫಸ್ಟ್ ಇಯರ್ ಕ್ವಶನ್ ಕೇಳಲೆ ಇಂದು ಇತ್ತು ಏರ್ ಪೂರ ಫಸ್ಟ್ ಟೈಮ್ ಜಂಜಿ ಬತ್ತು నాకు ಮುಗಿಲ್ಲ ಜಂಜಿ ಬತ್ತು ದಾನಂದೆ ಗೊತ್ತು ಕತ್ತಿ ಅಲ್ಯೂಮಿನಿಯಂ ಅದು ನುಲಿಕಲು ಓಡೆ ಬೇಲೆ ಹೋಗ್ಬಿರ ವಾರ ಜಂಜಿ ಬತ್ತರ ಇಲ್ಲ ಕರಡಿ ಬತ್ತರ ಒಂಡೆಗೆ ಬಲಿಪುಣ ಅಂದು ದೆಂಜಿ ಸಾವು ಮಲ್ಲ ಮತ್ತೊಂದೆ ಬೋಲ್ತದ ಅವಿ ಗಮಟೆ ಬೆಂಜಿನ ದೆಂಜಿದ ಕಾರು ಕಟ್ಟರೆ ಗಮಟೆ ಬುಲ ಬತ್ತವ ಹಿರಿಯರು ಅತ್ಯ ಇನ್ನು ಪೋಡಿಗೆ ಆಪುನಿ ಎಂಕಿ ಪೋಡಿಗೆ ಆಪುನ ಪಿರಾಡು ಪುಣ್ಯಾನ್ ಎತ್ತವಾರ ಗಂಟೆ 11 ಜಾತ್ರೆ ಮಾರ ಸುರು ತೀರ್ತು ತೂಲ ಮಾರ ಬೊಕ್ಕಿಂಜಿನ ಎಲ್ಲರೂ ಈಗ ಜಂಜಿ ಬತ್ತಲಿಕ್ಕೆ ಹೋಗ್ತಾ ಇದ್ದೇವೆ. ಓಡೆ ಹೋಗ್ತೀರಿ ಸಾವು ಜಂಜಿ ಒತ್ತರವೇ ದಿನ ಕನಕ್ ಕಡಪೆರವೇ ದಿನ ಗೊತ್ತಾಬುಜಿ ಕತ್ತಿ ಹೊತ್ತೊಂದು ತುಲೆ ಅಲ್ಲಿ ಅವ್ರ ಕತ್ತಿ ಹೊತ್ತೊಂದು ಜೈದೇರು ನಾಡುವೇರು ಬಾರಿ ಟಾರ್ಚ್ ಪಾಡೊಚ್ಚಿ ಅನ್ನ ದೆಂಜಿದ ಕಣ್ಣು ಲೈಟ್ ಪಾಡೊಚ್ಚಿ ಮಸ್ತ್ ಮಿತ್ತು ಮಲ್ಪೋಚಿ ದೆಂಜಿ ಬಿದಾಯಿ ಬುರುಂಡಿತ್ತ ನಿನ್ನ ಇಂದು ದೆಂಜಿ ಹೋಯ್ಕ ಕಜಿಪುಗೇನಾ ಅಂದು ಮಾರ 10 ಜನ ಬರ್ತದೆ 10 ಜನ ಪುಡ್ತು ನಾಡ್ ತೂಪಣಿ ಮಾರ ಪೂರ ತೂ ಫ್ಲಾಶ್ ಲೈಟ್ 10 ದಿನ ಹೋಗಿ ಏನು ಗೊತ್ತಿಲ್ಲ ಫೋಟೋ ಶೂಟ್ ಕಾರ್ದ ಲೈಟ್ ಹಾಕಲು ಹಸ್ಬೆಂಡ್ ವೈಫ್ ಕಿಸ್ ಮಾಡ್ಕೊಂಡು ಪಿದಾಡ್ದು ಪೂರ ಫೋಟೋ ದೇಪುಲ ಅದೇ ನೋಡಿ ಬೋಲೋಡ್ ಬೋಡ ಎಂಜಂಬೆ ವಿಡಿಯೋ ಕಂಟೆಂಟ್ ತಿಕ್ಕಿಲಾಗ ಮಲ್ಪುನಿ ಅವು ಕಂಟೆಂಟ್ ಅತ್ತೆ ಜಾರ್ನಿ ಓಲರ್ ಮರ ಬಲ್ಲೆಡುಲ್ಲೆ ಇಂದ ಅರೆಗೂ ಗೊತ್ತುಂಡ ಜಂಜಿ ಹೋಗ್ತಾರೆ ಅವು ಯಾರು ನಾಡು ಜ್ಞಾನಮ್ನೆ ಅರೆ ಗೊತ್ತುಂಡು ಜಂಜಿ ಹೋಗ್ತಾರೆ ಅಂಜ ನಾಡೊಂದಿಲ್ಲಿರಲ್ಲ ಓ ಜಂಜಿ ಅಲ್ಪ ತಪ್ಪದು ಉಳಿದಿಪ್ಪುಂಡ
ಕಲ್ಲದೆ ತುಪ್ಪುಂಡು ಜೊಂಜಿ ಅದ ಹೌದಾ ಕಲ್ದರೆ ಉಪ್ಪುನಿ ಜಂಜಿದ ವಿಧಾನ ದಾದಕ್ಕೆ ಹಾ ಅದಕ್ಕೆ ನೀರು ಉಂಟರಾಗುದು ಮೀಂದಲಕ ಹಾ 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 ಅವು ಕಲ್ಲದೆ ತಪ್ಪದು ಫುಲ್ಲು ಅದೇ ಎಂಕುಲಿತ್ತೆ ಒಂದು ಕೋರಿದ ಕರ್ಲಕಾಪಟ್ಟ ಕಂದುಜ ಅಂಚ ನಿಕುಲ್ ಎಂಕುಲಿತ್ತೆ ಈ ಒಂದೇ ತಿಕ್ಕಿಂದಪ್ಪ ಅದು ಮುಂದೆ ಅದೇಗೆ ಪಾಪ ಅವಳು ಒಂಜಿ ಅದೇ ಎಲ್ಲ ನಿಕುಲ್ ಕಜಿಪ್ ಮಲ್ಪೆರಂಡ ಬೇರೆ ಏರಿಯಾ ಇದೆಲ್ಲ ತೆಂಜಿ ತೆಂಜಿ ನಿಕುಲು ನಡೆದ ಕಣವಡತಿ ಎಲ್ಲ ಅತ್ತೆ ಇತ್ತೆ ನಮ್ಮನ್ ಕೆಲಸ ಇಂಚ ಇಂಚ ಹಾಕು ನಮ್ಮ ವಿಡಿಯೋ ದೆಪ್ಪಲೆ ಎಲ್ಲ 1 ಕಿಲೋ ತೆಂಜಿ ಕಣಕ 1 ಕಿಲೋ ತೆಂಜಿ ಕಣ ತುಪ್ಪಾಗ ಪೋಡ ತೆಂಜಿ ಬತ್ತಿರ ತಿಕ್ಕಿ ನಿಂದು ಇರೆ ಅವು ಕೋಡೆದಾಯ ತುಪ್ಪ ಜರ್ಕೆ ಅಂದ ತಂದೆ ಎನ್ನ ಚಾರ್ಜ್ ಖಾಲಿ ಅನ್ಪಲ್ಲ ಅತ್ತೆ ಅಕುಲ್ತಾದಲ್ ಪುಣ್ಯ ಅವಳು 2 ಜನ ಇಂಚಿ ಹೋಗ್ತೀರಿ 2 ಜನ ಅಂಚು ಹೋಗ್ತೀರಲ್ಲ ತಿಕ್ಕಂಡು ಒಂಜಿ ಲೆಪ್ಪುಲ ಅಲ್ಲೇ ಒಂಜಿ ಜಂಜಿ ತಿಕ್ಕನಿಗೆ ತೂಕ ಪೋಯಿ ಮೂಲು ಒಂಜಿ ದೆಂಜಿ ತೆಗೆದುಂಡು ಓಂಡು ದೆಂಜಿ ಉಂಡು ಅಲ್ಲಿ ತೂಲೆ ದೆಂಜಿ ತೆಗೆದುಂಡು ಯಾಯ್ ಸಬಾಸ್ ಒಂದು ಪುಣ್ಯಾಗ ಒಂಜಿ ವಿಡಿಯೋ ಕಾಣಲ್ಲ ಒಂಜಿ ದೆಂಜಿ ದಿಕ್ಕಿಲ್ಲ ಕಾತನು ಯಾರು ಸಾರ್ಲಿ ಒಂಜಿ ಬತ್ತಿಯರು ಸುದರ್ಶನ್ ಒಬ್ಬ ಅವಲಿ ಮಾರ ಒಂಜಿ ಬಲ್ಲು ಕಾಣದಿಲ್ಲ ತಮಾರ ಕಾರು ಗಟ್ರಂದಿ ಪಿರಿಬಲ್ಲು ಪುರಿಬಲ್ಲ ಅದು ಓದಿನ ಜಪ್ಪರ ನೆಟೇನು ಜಪ್ಪು ಮೆಲ್ಲ ಜಪ್ಪೋಡು ಅಲ್ಲಿ ಕುತ್ತಿ ಉಂಡು ದೂಲೆ ಮೇರೆ ಇದ್ದ ಹೋಯ್ಲಾಗ ಇನ್ನು ಕೊಡೆ ಅಲ್ಲಿ ಕೊಡೆದೆ ಬರ್ಸಾಗ ಎಡ್ಡೆ ಕೊಡೆ ಬಾರ್ಸೋಗುಂಡು ಸತಿ ಎಲ್ಲ ಮಾತ್ರ ನೆರವಲ್ಲ ಅಂತ ಹೈಟ್ ಓಡೆ ಅಂದೆಲ್ಲ ಫುಲ್ ಬ್ಲಾಕ್ ಆಗಿ ಅಲ್ಲ ಬೋಯ್ ಮೊರಂಟೆ ಅಲ್ಲಿ ಮೊರಂಟೆ ಅವು ಲೈಟ್ ಲೈಟ್ ನೋಡಿ ಹೀಗೆ ಅಂದು ಮಾರ ಪಾಪ ಮಾರ ಹಾಕೇನ ಪೆಟ್ಟಾಕಂಡ ಪೆಟ್ಟಾತಿ ಕೈಟಿ ಹೋಗ್ತೀನ ಅಂದೆ ಮರ್ಯಾದೆಗೆ ತಿಕ್ಕಂಡಿ ಮರ್ಯಾದೆ ಲಾಗಿಂದದು ಗಮ್ಟೆ ತಗೊಳ್ಳ ಗಮ್ಟೆ ಕಟ್ಟಿ ಆಯ್ಕೆ ಗಮ್ಟೆ ಬೆಂಜಿ ಕೈಕಿ ಅವು ಬೋಬು ಜಾವು ನಾನು ಅಲ್ಪನೆ ಬಕೆಟ್ ಹಿಡಿದು ಏ ದೆನ್ನಿದ ಸಾರು ಅನ್ಪುಣದ ಸುಕ್ಕ ಅನ್ಪುಣ ಕಬಾಬ್ ತಿಕ್ಕದಿನಿ ಒಂಜಿ ಜನ 10 ಜನ ಬೈದೇರು ಆಯ್ತು ಒಂಜಿ ತೆಗೆದನು ಅಂಚು ಹೋತಿನ ಸೀದಾ ಹೋಯ್ರ ಅಂತ ಕತ್ತರಲ್ಲಿ ತುಲೆ ಬಲ 10 ಜನ ಬೈದೇರು ಮಾರ ಒಂಜಿ ತೆಂಜಿ ತೆಗೆದನು ಈಗ ಗಂಟೆ ತಂದು 11 ನಿಮಿಷ ಒಂಜಿ ತೆಗೆದನು ಎಂಗ್ಲೈ ಮುಕುಲ್ ದಪ್ಪು ಇರೋದಾನ ಅವು ಗೊತ್ತಾ ಬಂಜಿ ಲೈಟ್ ಒಳ್ಳೆ ಕ್ಲೀನ್ ಬೂರೋಡ ವಾಡೆಗೆ ತಂದು ನಾನಮ್ಮನೆ ಎದುರು ಓದು ನೋಲ್ದ ಬರ್ದೇರಿ ಸುದರ್ಶನ್ ಇವರು ಈಗ ಹುಡುಕ್ತಾ ಇದ್ದಾರೆ ದೆಂಜಿ ಸುಕ್ಕಾಗು ಒಂಜಿ ದಿಗದನ್ನು ಇತ್ತ ಸುಕ್ಕಾಪು ಜಾನ್ ಸಾರಾಪು ನಾನು ಜಂಜಿ ಟಿಕ್ಕ ಮನ್ಪುನ ಐಡಿಯಾಡುಲ್ಲ ಏನು ದಿಕ್ಕುನು ತೂಕ ಅಂದು ಉಂಡ ರಂಚು ಬೈರು ಒಂದೇ ಕಣಿಗೆ ಬಾಲ್ದಿ ಬತ್ತವಲ್ಲ ಬಾಲ್ದಿ ಬರೋ ಹುಡುಗೆ ಎಬೋ ದಿಕ್ಕು ತಿನ್ನಿದಲ್ಲ 10 ದಿಕ್ಕು ತಿನ್ನು
ಒಂಜಿ ಕೆದುಕು ಓಚಿ ಮಾರ ಕೆದು ಎದುರು ಬೋಲಿ ತಿಕ್ಕೆ ಪಿರೋನ್ ತಿಕ್ಕನಿಗೆ ಅಂಚೈತೆ ಕಣ ಎರಡು 3 ಜನ ಪೋಂದ್ರಲೇರು ಹೋಯ್ ತೂಕ ಏತು ಮಲ್ಲ ದೆಂಜಿ ತಿಕ್ಕದಿನೆಂದು ತೂಕ ಎಲ್ಲ ಜಾಗ್ರತೆ ದೆಂಜಿ ಬತ್ತುವ ಕಾರ್ಯಕ್ರಮ ನಡೀತಾ ಇದೆ ಈಗ ನಾಡು ಅವು ಕನ್ನಡದಾಗ್ಲಿ ಗೊತ್ತಾರ ಮಾರ ತುಲೆ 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 ಅಲ್ಲಿ ಅಕ್ಕರು ಪೋತಿರುವವರು ಮಾರ ಯಾಕಡೆ ನಿಕ್ಲಿಗೆ ಅವಲೇ ಸಂಕಟ ಜಾಯ್ದು ಯಾಕಡೆ ಯಬ್ಬು ಇಂದ ಮಿತ್ತಿರ್ದು ಕಲ್ದಾಕಿನ ಮಗ ಆರಾಯ್ ಬುರ್ನ ಯಾನ್ ಕಲ್ದಾಕಿ ನಿನ್ನೆ ಮರ ಮಿತ್ತಿರ್ದು ಅಂದು ಮಗ ದೊಡ್ಡಲೊಳಗೆ ಹೆಣ್ಣು ಮಾರ ನಮ್ಮ ಸಂಬಂಧ ಓಡಿಗೆಲ್ಲ ಪುಣ್ಣ ಮಾರಾಯ ಹಾ ಇಂದಿದ ಊರ್ನಿ ಈ ಆಯ್ ಧೈರ್ಯ ಬಂದ್ಬಿಡತ್ತ ನಮ್ಮ ಕಂಚ ಇಬು ಅಲ್ಲ ತಿಕ್ಕಿನ್ ನಂದ ಅಲ್ಲಿ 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 ದೆಂಜಿ ಕೈಟ್ ಬರ್ತದ ಅಲ್ಲಿ ಇಬು ದೆಂಜಿ ಕೈಟ್ ಬರ್ತದ ಹೊತ್ತದಾರ ಬಾಡಿ ಇರ್ತಲಿ ಯಬ್ಬೋ ಇದು ಬಾರಿ ಬೇತ ಕಲರ್ದ ದೆಂಜಿ ಇದಿಲ್ಲಿಗೆ ಬಾರ್ಸೋಕೊಂಡು ಅರ್ಧ ಕಾಲ್ಡ್ ಉಳ್ಳರ ದೆಂಜಿಡೆ ಪಾತ್ರ ಒಂದುಳ್ಳರ ನಾಡು ನಾಡು ಅಲ್ಲಿ ಒಕ್ಕು ಇರುಲ್ಲ ಪೋಪಿರ ಕಲ್ಲು ಜಾರ್ಪು ಇರದಾನೆ ಬಾಬಾ ನಂದು ಇಂಜಿ ನೀವು ಕಲರ್ ಚೇಂಜ್ ಒಂಜಿ ಪೆಟ್ಟು ಬುಡ್ದು ಅವಂತ ಬೊಲ್ದು ಒಂದು ಬೇತ ಜಾತಿ ಅವು ಮುಲ್ತ ಆಫ್ರಿಕಾದ ಒಂದು ಮುಲ್ತ ಕುಟ್ಲದ ಅಲ್ಲಿದ ಇಂಜಿನ ಮಾರ ಕುಟ್ಲದ ಬೊಲ್ದು ಒಂದುಂಡು ಕುಟ್ಲದಾಗ ಬೊಲ್ದದ ನಂದು ಮಾರ ಕಪ್ಪುಂಡು ಕಪ್ಪುಳ್ಳಿ ದೊಡ್ಡದ ನಿಕುಲ್ ಒಂದು ಆ ಗೋಣಿ ಕಣಾರ ಗೊತ್ತಿರಿಗೆ ಓಡಿ ಮಿತ್ತು ಕಲ್ಲು ದಿಟ್ಟು ಉಂಡಿ ಸುಮಾರು ದಾದಲಾಡು ಪಾಡೋಡಿ ಪಾಡ್ಕ ಇವು ಬಿದ್ದಾದ ಐದರ ಅಲ್ಲಿಯ ಇಲ್ಲ ಕಲ್ಲಿನ ಒಳಗೆ ಹೋಗಿ ಸತ್ಯ ಎಂಗ್ಲಿ ಕಾಣನೆಕ್ ಜಪ್ಪೆರ ನರಕ ಅವನು ಮಾರತ ಇತ್ತ ನೀರೊಂದು ಕ್ಲೀನ್ ಉಂಡು ವರ್ಷ ಆಯ್ತು ನಾ ಅಂಚ ಇದಿನ ನರಕ ನೀರು ಇಜ್ಜಪ್ಪ ಡ್ರೈನೇಜ್ ಊಲೇಜ್ ಡ್ರೈನೇಜ್ ಬರಪುಜಿನ ಒಂದು ಪರಕ್ ನೀರ್ ಆಯ್ತು ಉಂಟು ದಿಪ್ಪುನ ನೀರು ಮಾತ್ರ ಕಲಿ ಅವನಿ ಡೈಲಾಗ್ ಇರ್ನ ಬೋರ್ಡ್ ಇತ್ತು ನಮ್ಮ ಪಾವುಡ್ತಾರವ ಅಂದ ಪಾವುಡ್ತಾರ ಕಿಶನ್ ಪಾವರ್ ಆತು ಕಿಶನ್ ಪಾವರ್ ಅಲ್ಲಿ ಕಿಶನ್ ಪಾವರ್ ಬೈದೇರು ಬಾರ ಆರ್ಲ ಬೈದೇರು ಕಿಶನ್ ಅರೆ ಕಿಶನ್ ಪಾವರ್ ಇನಿ ಗಮಟೆ ಪತ್ತು ಬೈದೇರು ತುಲಿ ಒಂದು ದೆಂಜಿದ ಕಾರ್ ಕಟ್ರೆ ದೆಂಜಿದ ಕಾರ್ ಕಟ್ರೆ ಪತ್ತೊಂದು ಬೈದಿನಾರು ಅಲ್ಲಿ ಇರಾವಡು ದೆಂಜಿದ ಓಜಿ ಒಂದುಂಡು ಅಂದು ಮಾರ ಕೈಪಾಡು ಬಾರ ಕಲ್ಲು ಜರುಪುನದ ಅದ ಉಂಡಾ ಉಲಾಯ್ಡುಂಜಿ ದೆಂಜಿ ಉಂಡು ಗೆಂಜ ಬಾರಿ ಒಂಜಿ ಅಂದು ಮಾರ ಬಾರಿ ಪ್ರಯತ್ನ ಮಲ್ತಾ ಆತಂದು ದನ ಪತ್ತೋಡೆ ಆಪುನ ದೆಂಜಿನಿ ಅಕುಲ್ದ ಅದಲ್ತೀರಿ ಬೊಲ್ಲಾಡ್ ಪೂಜೆರತ್ತ ಅವು ಕಲ್ಲು ದೆಪ್ಪುಗೆ ಬಂಡಗಲ್ಲ ಜರ್ತದ ಮಿತ್ತು ಬರಕಿದಿಲ್ಲ ಒಂಚೂರು ಜೆತ್ತು ಬರಕಿದಿಲ್ಲ ಪೂಜಿ ಸೈಡ್ ಡೇ ಇಕ್ಕಿಂದ ఒక ఈత స్పీడ్ నీరు ఉప్పుడు అది ఎంజి అలా తిక్కినాತು ಇಂದ ಆ ಲಾಸ್ಟ್ ಡೇಟ್ ಉಪ್ಪು ತುಲಗೆ ಮರ್ಯಾದೆ ಅಡ್ಡ ತಿಕ್ಕದು ನಿಂಬ ಯಾವ ಅವ್ಳು ತಿಕ್ಕಿನ ಅಂಜಿ ಅವಳು ಒಂಜಿ ಮೂಲ ಒಂಜಿ ಅವಳು ತೆಲ್ಪುದ ಸಾರು ಮನ್ಪೊಡು ಬಟಾಟೆ ಬಾಡ್ದು ಕುದರ್ ಉಂಡತ ಕಲ್ಲು ಚೆಂಜಿ ಕುದರ್ ಉಂಡಿ ಮೂರು ಕಲ್ಲು ಚೆಂಜಿ ತಿಕ್ಕುಡು ನಮಕಿತ್ತ ಬಲ್ದು ತಿಕ್ಕಿನ ಸುದೇ ಅಂದ
ಆವ್ರಿ ಮರ ಅಲ್ಲಿ ಬಲ್ದ ಸುಜ ಚೆಂಜಿಗೆ ಅಲ್ಲಿ ಆಯ್ತಾ ಕಣ್ಣು ತುಲ್ಲ ತೂಪುನ್ ತುಲ್ಲಗೆ ಅವು ತೂಪಿಂದ ದರ್ತದಿರ ನಮ್ನೆ ಕಣ್ಣತ ಮಿತ್ತುಡು ಉಪ್ಪುನಲ್ಲ ಇಂಜೋಬ ಆಂಟಿನಾ ಐಕ್ ಒಂದು ನೆಟ್ವರ್ಕ್ ತಿಕ್ಕೋಚು ಅಂಚಿಂಚು ಓ ಆಂಟಿನಾನ ಮಿತ್ತು ಪುನಿ ನೆಲ್ಲ ಮೊಬೈಲ್ಗೆ ಹಂಪು ಇಂದು ಬಿರಂಜು ಕಪ್ಪದ ದೋಚಿನಿ ಅಂಜೆ ಜೂ ಉಂಡು ನಂಜೂ ಉಂಡು ಈ ಕಲ್ಲನಿ ವಹಿಸ್ತಾನ ಐಕ ಪಾಪ ಪೋಡಿಗೆ ಆತನ ಕಜ್ಜು ಮಲ್ಪುರ ಅಂತ ಏಯ್ ತೇಪು ಇದ ಮೀಪವನ ತಾನೆ ಬೆಂಜಿನ ದಾದಯ್ಯ ಇದೇ ಬರ್ಪುಜ ಉಪ್ಪಾಡು ಮಾರ ದಯ್ಯಾಡು ಬೇತೆ ಹೋಯ್ ತೂಕ ಯಾನ್ ಬರೋಡ ಆರಲ್ ಬಜ ಒಂದು ಅಪ್ಪದೆ ಕಲ್ಲಿನ ಕೋಟೆ ಅಲ್ಲ ಉಂಡಿಗೆ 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 ಉಂಡಿ ಉಂಡಿಗೆ ಅಲ್ಲಿ ಅಲ್ಲೇ ಉಂಡಿಗೆ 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 ಅಲ್ಲೇ ಬತ್ತಿಯರಿ ಹತ್ತದೇರ ಅಲ್ಲೇ ದಿಕ್ಕನ್ ಎಸ್ ಅಲ್ಲೇ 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 ಬಾರಿಸಿ ಹೋಗದ ಮಲ್ಲ ತೆಂಜಿ ಅಲ್ಲಿ ಏ ಕಾಯ್ಕು ಬರ್ಚಿ ಕೈಟ್ ಬರ್ಚಿ ಬರ್ಚಿ ತುಚ್ಚಿಂಡ ಮಾರ್ರೆ ಗಮ್ಟೆ ಕೊರ್ಲಿ ಬರ್ಚಿಂಬ ಬರ್ಚಿ ಗಮ್ಟೆ ಪಾಡ್ಕೊಂಜಿ ಗಮ್ಟೆ ಬಾತ ತಿಗಲ್ಲ ಅಟ್ರ ಏ ಬರ್ಚಿ ಅಲ್ಲ ಒಂಜಿ ಕೈಟೆ ಬತ್ತಂದು ಮೂಜಿ ದಿಕ್ಕಂಡು ಚರಣ್ ರವರಿಂದ ಅತ್ಯುತ್ತಮವಾದ ಕಿಶನ್ ಪಾವ ಇವರ ಈಗ ಕಾಮೆಂಟ್ರಿ ಮಾಡಲು ಶುರು ಮಾಡಿದ್ದಾರೆ ಯಾರ ಬಿಂಗ ಅಂತ ನಾನು ತೂಪುಣೆ ಅಂದ್ ಬಗು ನಾಡೊಂದಿಲ್ಲ ಹತ್ತಿರ ಕಣ್ಣಿನ ಮುದ್ದಿನ ಆಟಗಾರ ಅವರಿಂದ ಬಲಿಪುಣ್ಯ ನೋಡಿ ಬಲಿಪೆರ ಒಂದು ಮಾರ ಅತ್ ಈತ್ ಬಾತದ ಒಂಜಿ ಬಲ್ತನ ಒಂಜಿ ಪಿರಾವಡ್ ಬಲ್ತದ ಒಂಜಿ ಬಾತದ ಮಾರ ರತಾಮ್ಯ ಇಂತನ ಬಲ್ತು ಕೈವಾಂಡು ಓಡಿ ನೋಡಿ ಇವರು ಶರಣ್ ಇವರು ಆಂಕರಿಂಗ್ ಎಲ್ಲ ಮಾಡ್ತಾರೆ ನೋಡಿ ಪ್ರೋಗ್ರಾಮ್ ಇದ್ರೆ ಹೇಳಿ ಇವರೀಗ ಬೆಂಜಿ ಹಿಡಿಯಲು ಬಂದಿದ್ದಾರೆ ಬಜ್ಪೆಯಲ್ಲಿ ಇವರ ಮನೆ ಇವರು ಪ್ರೋಗ್ರಾಮ್ ಎಲ್ಲ ಹೋಸ್ಟ್ ಎಲ್ಲ ಮಾಡ್ತಾರೆ ನಿಮ್ದು ಬರ್ತ್ಡೇ ಮತ್ತೆ ಮದುವೆದ್ದು ಮೆಹಂದಿದ್ದು ಎಲ್ಲ ಬಾಲತೋಟೆಲು ಮತ್ತೆ ದೆಂಜಿ ಹಿಡಿಯಲು ಸಹ ಹೋಗ್ತಾರೆ ಈಗ ರಾತ್ರಿಯಲ್ಲಿ ದೆಂಜಿ ಹಿಡಿಯುವ ಕಾರ್ಯಕ್ರಮ ಮಾಡ್ತಾರೆ ಅವರು ಎಲ್ಲ ಉಚಿತನ ಮಾರ ಕಾಸಿದ್ದ ಕಾಸು ಉಚಿತ ಯಾಕೆಂದ್ರೆ ನಿಮ್ಮ ಎಲ್ಲಾ ಸಮಾರಂಭದ ಖರ್ಚು ವ್ಯವಸ್ಥೆಯನ್ನು ನಮ್ಮ ಸಚಿನ್ ಇಂಟೀರಿಯರ್ ವರ್ಕ್ ಅವರು ನೋಡ್ಕೊಂಡು ನೋಡಿ ನಂಗೆ ಹಣನೇ ಬೇಕಂತ ನೀವು ಇವರ ಮುಖವನ್ನು ಇನ್ಸ್ಟಾಗ್ರಾಮ್ ಅಲ್ಲಿ ನೋಡಿರ್ಬಹುದು ಇವರ ಚರಣ್ ಅಫಿಷಿಯಲ್ ಪೇಜ್ ಅಂತ ಉಂಟು ಎಲ್ಲರೂ ಫಾಲೋ ಮಾಡಿ ಇವರನ್ನು ಇವರಿಗೆ ತುಂಬಾ ಒಂದು ಆಪರ್ಚುನಿಟಿ ಎಲ್ಲ ಕೊಟ್ಟು ಸಹಕರಿಸಬೇಕಾಗಿ ನಿಮ್ಮಲ್ಲಿ ಕಳಕಳಿಯ ವಿನಂತಿ ನೋಡಿ ಬಜ್ಪೆ ಚರಣ್ ಪುದರ್ಬಲ್ನ ಇರ್ನ ಚರಣ್ ಬಜ್ಪೆ ಅಂತ ಚರಣ್ ಅಫಿಷಿಯಲ್ 26 ಅಂತ ಇದೆ ನೋಡಿ ಈ ಮುಖದಲ್ಲಿ ನೋಡಿದ್ರೆ ಗುರ್ತು ಸಿಗ್ಲಿಕ್ಕಿಲ್ಲ ಮತ್ತೆ ನನ್ನ ಇವನು ಕಿಶನ್ ಪವರ್ ಅನ್ನು ಬಿಟ್ಟ ಮಾಡ್ತಿದ್ದೀನಿ ಕಿಶನ್ ಪವರ್ ಇಲ್ಲಿದ್ದಾರೆ ನೋಡಿ ಈಗ ಅವರು ಅಚ್ಚ ಅವು ഞാൻ സത്യ ട്യൂബ് ലൈറ്റ് തന്നു നിന്നിന് മാന മല്ല എൽഇഡി ട്യൂബ് ലൈറ്റ് പത്തോ ಐದಿರಂದು ತುಲೆ ಗೆಂಜಿಗ ಹಾಕ್ಯಾರ ಈತ್ ಮಲ್ಲ ಬೋಡ ಈತ್ ಮಲ್ಲ ಹತ್ಯಾರ ಪತ್ತೋ ಐದಿರಿ ಈತ್ ಉದ್ದದ ತುಲೆ ಖಾಲಿ ದೆಂಜಿ ಬತ್ತಾರ ನಿಂದೆ ಮುಕ್ಲೆ ಬುಡ್ದು ಬೋಚಿ ಮಾರ ಅತ್ತ ನಿಕುಲು ದೆಂಜೆ ಬತ್ತುನ ಅತ್ತ ನೀರು ಮೀನು ನಾ ಒಂಜಿಲ ಗೊತ್ತಾಬುಜಿ ಆಯ್ ಚರಣೊಂಜಿ ಒಯ್ಕು ಈಗ ಕೈವಾಡು ಎಂದು ಗೊತ್ತಾಬುಜಿ ಮಾರ ಅಲ್ಲ ಕಲ್ಲು ಕಲ್ಲು ನಂಜಿ ಬರೀ ಅಂಟಿ ಕಾಡ್ದಿಲ್ಲ ಬ್ಯಾ ಬರಿಡಿದಿಲ್ಲವ ಕೊಂತ ಒಬ್ಬ ಕತ್ತಲ ಮಾರ ತೋಜುಲ್ ನೆಜ್ಜು ಮಾರ ಅಲ್ಪ ಒಂಚೂರು ನೀರು ಒಂಚೂರು ಬರ್ಪುಜಿ ತುಲ್ಲ ಕಲ್ಲು ಬರೀ ಅಲ್ಪ
ಈಗ ಕಾಣ್ತಾ ಇಲ್ಲ, ಅವರ ಪಿಂಕನೆ ಕಾಣ್ತಾ ಉಂಟು ಈಗ. ಉಂಡ ಏ ಕಿನ್ನಿ ಬೊಚ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿಟ್ಟು ಪಡವು ಏ ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್. ಕಿನ್ನಿ ಮತ್ತು ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕಿದನಿಗೆ ಹೆಂಗ್ ಅಲ್ಪ ಹೋದ್ವಾರಪ್ಪ ನಿಂಗ್ಲು ನಾತಂಡ ತಿಕ್ಕನ ಫೋನ್ ಹೋದಾರ ಬೆಂಗ್ಳು ಬಲೆ ನಿಗ್ಲೇ ತೊಟ್ಟೆ ನಿಗ್ಲೆ ತಿಕ್ಕದಿನಿ ಒಂಜಿ ಮಾರ ನಿಗ್ಲೆ ತೊಟ್ಟೆ ಅತ್ತ ನಿಗ್ಲೆ ಉಂಡ 10 ದಿಂಜಿ ದಿಕ್ಕದಿನಿ ಅಲ್ಪ ಫೋನ್ ಅಲ್ಲಿ ಹೆಂಗ್ ಗೊತ್ತುಲೆ ಬಾರಿ ಹುಷಾರು ತಕೊಳು 3 ಜನ ಹಾಕಲು 2 ದಿಂಜಿ 10 ಕೊರಿಯರು ಅದು ಸತ್ಯ ತಿಳಿಕ್ಕೆಲ್ಲರೊಂದು ಮುಗಲು ಪೋಪುಣ ಸ್ಟೈಲ್ ತಿನ್ನ ಹೆಂಗ ಅವತ್ಯ ಮೇಲೆ ಹೆಂಗ್ ಪಿರವಡ್ ಒಂದೊಂದು ಮೇಲೆ ಯಶ್ವಿತ್ ನನ್ನತ್ತ ಹಂಗಿನ ಪಿರವಡ್ ದೂರಾಗ ಹೆಂಗ್ ಬೋಡಿಗೆ ಒಂದೊಂದು ತೂಲೆಗೆ ಬರೋದು ಹಂಗಿದ ನೀನು ತುನ ಪೋಡಿಗೆ ಓಪನ್ ಮಾಡೋದು ಪಿರೋದುಲಾಗ ಹಂಗಿದ ಮೇಲ ಮುಟ್ಟೋಡ್ದು ನಾಗ ಅತ್ಯ ಮುಕುಲ್ಪುರ ಬೊಬ್ಬೆ ಎಂದು ಎರುಂದು ಎನ್ನಿರತ್ತ ರಾತ್ರಿ 11 ರಾತ್ರಿ ಮುಕುಲ್ ಅದೇ ಈ ನಮ್ನೆ ಫೋನ್ ನೆಟ್ಟು ದೆಂಜಿಪ್ಪಂದು ಯಾರು ಉಡ್ಚಿದಿನ ಬತ್ತಿಪ್ಪು ಸ ಈತೆಯಲ್ಲಿ ತೋಡು ದೆಂಜಿ ಬಲಿಪುಣ ಬೊಯ್ ಅಕ್ಕಂಗ ಓಡಿ ಬೋತಿರ್ಯಾ ದಾದಾ ಈಂದಿದೆ ಓ ಕತ್ತಲೆ ಅಲ್ಲಿ ನೋಡಿ ಇದು ಓಡಿ ಬೋತಿರ್ಯಾ ಮುಗ್ಗುಲು ದೆಂಜಿ ಹೊತ್ತೊಂದು ನೀರು ಹೋಯ್ಚಾರತ್ತ ಮಾರ್ರೆ ದೇವರೇ ಲೈಟ್ ತೋಜಿಲ್ಲ ವಾ ಮರ್ಲೇರಿಯಾ ಅನ್ನ ಮಸಾಲ ಪಾರ್ದು ರೆಡಿ ಮಾಡಿ ಪೆರೊಂಡಿಗೆ ನಿಗಲ್ ತಿಗಾದಾಟ ನಮಗೆ ಅಲ್ತಿರ್ದೇನೆ ಮುಟ್ಟ ಬೈತ ಮಾರ ಇಡೆ ಬಣ್ಣ ಮಿಸ್ ಆಣ ಮಾಡೋದಿಲ್ಲ ತೆಂಜಿ ಒಂಜಿ ಕೊರಿಯರ್ ಅಲೆ ಅರೆ ನಾನು ತೆಗೆದು ತುಲಿ ಅಲ್ಲಿ ಬೇರೆ ಈರ್ ಬರ್ತೀನಿ ತುಲಿ ಬೇರೆ ಪಾತು ಕೊರ್ನಿಗೆ ಅಲ್ಲಿ ಗಲಾಟ ಆಗ್ತದುಂಟು ಅಲ್ಲೇ ಬಾರಿ ಅಲ್ಲೇ ಜಸ್ಟ್ ಮಿಸ್ ಆನಿಗೆ ಶಕ್ತಿ ಇತ್ತೇನೆ ಮಂತಾರೆ ರಡ್ಡು ಬೋಲ್ತೇನೆ ಫೋನ್ ಮಲ್ಪಿಯಾ ಆಂಬುಲೆನ್ಸ್ ಫೋನ್ ಮಲ್ಪ ಇನ್ ಕಾಡಪುರು ಉದಿತ ಮಿತ್ತು ಬರ್ತೀನಿ ಒಂಜಿ ಮಿಸ್ ಆನಲ್ಲ ಮಲ್ಲೆ ತನಿ ಕರ್ತಿ ಒಂಜೆ ಆಗಿ ರಡ್ಡು ಪೆಟ್ಟು ಕೊಡ್ತೀರಿ ಕಡಿ ಅಲ್ಲ ಇನ್ನು ಮಿತ್ತು ಬರೋದುಂಡು ಬರೋದುಂಡು ಅಲ್ಲ ಬತ್ತು ಚಿತ್ತು ಫೋನ್ ಮಾತ್ರ ಅಲ್ಲೇ ಮಿತ್ತು ಬರೋದಿಲ್ಲ ಇಂಚ ಟೇಪ್ ಹೊಡ್ತಲಿ ಇಂಚ ಬಾಡಿ ಅಂದ ದೆಂಜಿಗೆ ಅವು ಕನ್ಫ್ಯೂಸ್ ಆಪುನು ಒಲ್ಪಾರ್ದು ಬರ್ಪುನಿ ಇನ್ನು ಕಬಡ್ಡಿ ಗೊಬ್ಬರ ನಾವು ಅದೇ ಕಟ್ಟಲ್ ಇನ್ನೇ ಎನ್ನ ಐದು ಮೊಬೈಲ್ ಅತ್ತ ಗಂದು ಮಾರ ಕಣ್ಣ ತಿಂತಾನ್ ಮಾರ ಕವರ್ ಅವನ್ ಚೂರು ಉಷ್ಣಾದ ಚಿಂತಿಗೆ ಯಾವ ಐಟಮ್ ನನಗೆ ಗೊತ್ತಾಪ ಈಗ ದೇಂಜಿಗೆ ಅಡ್ಡ ಬಾರ್ದಿರ ಗೊತ್ತಾಪ ಅಡ್ಡ ಬಾರ್ದಿರ ಹತ್ಯ ಉಪ್ಪು ನಾಲು ಮಾರ ಐಕೆ ಬೀರ ಈ ನಮ್ನದ ಈಗ ಬಂದ ನಾನು ಮಾಸದತ್ತ ತಿಂದು ಏರ ಮಾರ ಬಗುಲ್ ಬಜ್ಜೆ ತಿನ್ರ ಬುಕ್ಲಿಗೆ ಸತ್ಯ ಅಯ್ಯೋ ಕೈ ಕೊರ್ಲಿ ಯಾರು ಮಿತ್ತು ಬಾರಾಡಿ ಆರು ಒನ್ ಪೇರೆ ಗೊತ್ತಿಲ್ಲ ಸ್ವಲ್ಪ ಐನ್ ತೆಂಜಿ ತಿಕ್ಕನ ಎಂಗ್ಲಿಗೆ ಅಂಚ ನಾಲ್ ತಿಕ್ಕಂಡು ಅಂಚ ಅಂಚೆಂಚು ಪೂರು ಪೋಕ ಅಲ್ಪ ತಿಕ್ಕುನ ತೂಕ ತಿಕ್ಕಂಡು ಅಲ್ಪ ಕಣಪ ನಿಗ್ಲೆ ದೆನ್ನಿ ಜೋಜಾವ
ಒಯ್ಕಲ್ಲ ಅಂದ್ರೆ ಯಾವ ಮಿತ್ತು ಬಲ್ಲಿ ಅಂದ್ ಮುರಾಣಿ ಯಾವ್ದು ಅಂದ್ ಮುರಾಣಿ ಎಂದು ಇತ್ತು ಬಂಗುಡೆ ಎಲ್ಲ ರಡ್ಡು ಬಂಗುಡೆ ಕೊಂಚ ರಡ್ಡು ಕಲ್ಲೂರು ಬತ್ತಿತ್ತು ಯಪ್ಪ ತಿಳಿ ನೆಡೆ ಬರ ಬಲಿ ಪೂಜೆ ನೆಡೆ ಬಲಿ ಬೇರ ಎಲ್ಲಿ ಆಯ್ತು ತೋಡು ನೆಡೆ ತೋಡು ಒಂಚೂರು ಎಲ್ಲಿ ಆಡಿ ಇನ್ನು ಕನ್ನಿಯ ಕನ್ನಿ ನೆಟ್ಟು ನೆಟ್ಟು ಜಾಸ್ತಿ ಪುಣ್ ತುಲಿ ಸಾಕು ರಡ್ಡು ಹೌದ ದಿಂಜ ಕರ್ತೆ ಮಾರ ದಾದ ದಿಂಜ ದಿಂಜ ಅಲೆ ದಿಂಜಿ ತುಲಿ ಬಾರಿ ಶೋಕ ದಿಂಜಿ ತೆಗೆದಿನ ತುಲಿ ಮೆಲ್ಲ ಬೇ ಮೇದೆ ತೋಟು ಪೂರಿಯರಿಗೆ ಒಂದು ಮಾರ ಬಾಲ್ತನ ತಿಕ್ಕುಜಿ ನಾನದು ಬಲ್ತಿನ ತಿಕ್ಕುವ ಡೈಲಿ ಗಿಟ್ಟು ಟಾಪ್ ಇತ್ತು ಮಾತ್ರ ಅದ ಇತ್ತೆ ಬರ್ಸಲ್ಲ ಜೋಲ್ಡ್ ಬರ್ಪುನ ಬರ್ಸಾಗ ತಿಕ್ಕುಳಿಯ ಜಿಂಜಿ ಮೊಬೈಲ್ ನೀರು ಪಾಡ್ದಾಡಿ ಮುಕ್ಕದಿ ಆನ ವಾಟರ್ ಪ್ರೂಫ್ ಆತ ಒಂದು ಮಲ್ಲ ಜಿಂಜಿ ಇವು ಅಲ್ಲೇ ಇತ್ತಲ್ಲ ಬಿದೆ ಬರು ಕೆಲವು ಜಿಂಜಿ ಗಿಡಲ್ಲ ರಪ್ಪ ರಪ್ಪ ಬಾರದಿರ ಚರಣ ಬಾರದಿರ ಅವತ್ತೊಂದು ಇಡಲಾಗ್ಯಾರ ಭಕ್ತು ಕಾಣ ಪೋಯ ಚೂರು ಎಕಡೆ ಪೋಪುನ ವಾಸನ ಗೊತ್ತಲ್ಲ ಅಷ್ಟೇ ಭಾವ ಪಾಪ ಲೈಟ್ ಹೋಗಿ ನಮ್ಮ ಪಂಚಾಯತ್ ಪರ್ಮಿಸಿವಲ್ಲ ವರ್ಷ ಬರ್ತದೆ ತುಲಿ ಪಂಚಾಯತಿ ಕಿಶನ್ ಪೌರಲ್ಲಿ ವರ್ಷ ತಂದೆ ಬರ್ತೀರಿ ಚರಾನ್ ಬಸ್ಪೆ ಅಲೆ ಹಾರೆ ಎಸ್ ಐನ್ ಜಂಜಿ ದಿಗದೆ ನಿಂಗ್ಲಿಗಲೆ ತುಲಿ ಕಮಟೆ ಪೂರ ಪಾಡು ಪೋಂಜಲ ಕದೀತೆ ಎಸ್ ಮೇರೆ ಹೈಲೈಟ್ ಅದು ಮೇರೆ ಪಂಚಾಯತ್ ಕಿಶನ್ ಬಸ್ಪೆ मेरे सुजीत पुरियाला अश्वित पावूर ಮಾತೆರ್ಲ ಬೈದ ಪೋತಿನ ಕುಲು ಬೈದರದ ಲಗಾಲ್ಗುಲೆ ಏರ್ಲ ಬಾಕಿ ಆತಿರ ತಾರೆ ಬರ್ತೀನಿ ಕೈತಲ್ಲುತ್ತವಲ್ಲ ಅವನು ಅವನು ಮಾರ ಅಕ್ಷಯ ಒಲ್ಲಿ ಸುಂದರ ಬುದಾರೆ ನೇ ಎಲ್ಲ ಆ ಜರ ತಾವು ನಾಚಿಗೆ ಗಂಟೆ ಭದ್ರಾಡು ಚಿಕ್ಕಪ್ಪಚ್ಚಿ ಇದೆ ಅಂದ್ವಾರ ಮೂಲ ಅವಲ್ಲಿ ಒಂಜಿ ಬಲ್ದುದ ಐದು ದಾಳಪ್ಪ ಒಂಜಿ ಬೊಲ್ದು ಸೋಕಿತ್ತೀನಿ ಬೊಲ್ದುದ ಬೊರ್ಲುಪ್ಪನಿ ಒಂಜಿ ತುಲಿ ಹಲೆ ಒಂಜಿ ಬೊಲ್ದುದ ಉಪ್ಪುನಿ ತುಲಿ ಕೈ ಪಾಡುಚ್ಚ ಬುರ್ಚ ಅಂದ ಮೂರು ಪುರ ಪಾಯಿಂಟ್ ಆದ್ರಲ್ಲ ನಮ್ಮ ಲ್ಯಾಂಗ್ವೇಜ್ ಒಂದು ಹಬ್ಬ ಪರಬು ಅಂದ ಅವಂತ ಪ್ರಾಯದ ಮರ ಪಾಪ ಇಬು ಮಾರ ಕಪ್ಪುದ ಚಿಕ್ಕನಾಗ ಕಾರ ಇಚ್ಚಿದೆ ಇಂಚೆ ಲತ್ತ ಪ್ರಾಯತನ ಹಬ್ಬ
ತಿನ್ನಕಲ್ಲ ಐಟ್ ಐಟ್ ಜವನ್ ಏಂಬೆ ಜವಾನ್ ಎಂಬೇನೆ ಒಂಚೂರು ಎನರ್ಜೆಟಿಕ್ ಮಿತ್ತು ಬರ್ರ ತೋಂದಿಲ್ಲ ಉಗ್ರಾಡುಲ್ಲ ಉಗ್ರಣ ಮಿತ್ತು ಬರ್ರ ತೋಂದಿಲ್ಲ ಇದಲ್ಲ ಅಡಿ ಇಂಬೇರೆ ಒಂಜಿ ಮನಿ ಪುನಿ ಇಜ್ಜಿರ್ ಕೊಂಚ ಬೆಟ್ಟು ಬೆರಿಕೆ ಬಿಡ್ತು ನಾನು ಅರೆ ಒಂಜಿ ಸಾರಿ ಅಂದೆ ವರ್ಷ ಬರ್ಪುಜಿ ಒಂಜಿ 25 ತೆಗೆದು ಅದೇ ಏ ವರ್ಷ ಬರ್ಪುಜಿ ಒಂಜಿ 25 ತೆಗೆದು ಅದೇ 25 ತೆಗೆದು ವರ್ಷ ಬರ್ಪುಜಿಂದ ಅಲೆ ಅಲೆ ಬರ್ಲೆ ಸಾವಾರ ಒಂದು ಜವನೆ ಜಂಜಿ ಒಂದಕ್ಕೆ ಪ್ರಾಯ ಒಂಜಿ 18 ನಮ್ಮ ಪ್ರಾಯ ಜಂಜಿದ ಪ್ರಾಯ ರಡ್ಡು ಮೂಜಿ ತಿಂಗಳ ಅದಿಪ್ಪುಂದು ಆತನ ದೆಂಜಿಗೆ ಏತು ವರ್ಷ ಆಯ್ತು ಬದುಕುನಿ ಅಚ್ಚ ಮುಗುಲಿತಲ್ಲ ಮನೆ ಗಿಡಪ್ಪು ಗೂಗಲ್ ಬಾರ್ದು ಬರೋಣ ಅಂದ್ ಮರ ಆನ ಬಣ್ಣದ ಅಲೆ ಆನ ಬಣ್ಣದ ಅಡಿಮೇಲೆ ಊರು ಆನ ನಾವು ಮೀಸೆ ಅಲ್ಲ ಮೀಸೆ ಉಂಟಲ್ಲ ಮೀಸೆ ಮೂಲು ಎದುರು ಬೈತೀನಿ ಮರಲ ವೀಡಿಯೋ ಬರ್ಚಿ ಪಡ ಯಾರು ವೀಡಿಯೋ ಬರ್ಬಿಡ ಈ ಅಂಚ ಬರೋ ಬಚ್ಚಿ ಬಾರ ಅದು ಆನ ಪೊಣ್ಣ ಅಂದು ಗೊತ್ತಾಪುಜಿ ಬಟ್ ಏ ಜಾತಿ ನನ್ ಗೊತ್ತಾ ಒಂದು ಆನ ಪೊಣ್ಣ ಅಂದು ತುಯರ ನೆತ್ತನೇರು ತಜ್ಞರು ಸುಜಿತ್ ಕುಮಾರ್ ಸಾರಾಡ ದೋಷ ಬಲಿ ಆರು ಪನೋಡಾತಿ ಒಂದು ಇಟ್ಟೆ ಲಾಕದಿನಿ ಒಂದು ಅಲ್ಲ ಚಿಕ್ಕ ಬಲ ಕಣ್ಣಿಡಿಯಲ್ಲ ಅಲ್ಲ ಕಣ್ಣಿಡ್ತಿಲ್ಲ ಬೋಲು ಬತ್ತೇರಿ ತಿಕ್ಕನ ಅದೇನ್ರ ಲಾಕ್ ಬಿದಾಡಿ ಚಿಲ್ಕಬಾರ್ದು ಓಟೆಗೆ ಲಾಕ್ ಬಾರ್ದು ಆರು ಬಿದಾಯ ಬರಡೆ ಅರೆ ಗೊತ್ತು ಚಿಕ್ಕಪ್ಪ ಗೊತ್ತು ನಾ ಓನ್ ತೂಲಿ ಚಿಕ್ಕ ಒಂದು ಆನ ಬಣ್ಣ ಅಂತ ಓಡಿಗೆ ಗಂಟೆ 12 ಗಂಟೆ ಹತ್ತಿರಬಾರು ಎಲ್ಲ ಮಾರ ಸಾವು ಅಲ್ಲೇ ಇಂತು ಇನ್ನೊಂದು ಒಂಜಿ ಪೊರ್ಲುದ ಅದ ತುಯಾರ್ಲ ಒಂಜಿ ಪೊರ್ಲು ಉಂಟು ತುಲಗೆ ತುಲಿ ಏರ್ಪುರ ದೆಂಜಿ ತೂಸಿಜಾರು ದೆಂಜಿದ ಲಾಗ್ ಐತ ಪನ್ಪೇರು ಹಿರಿಯ ತಜ್ಞ ನಮ್ಮ ರಾಮ್ಬಾಯಿ ಅವರು ಈಗ ಬಂದಿದ್ದಾರೆ ಪನ ಹೊಡಿತೆ ಒಂದು ಬೊಲ್ದು ತುಲೆಗೆ ಅರೆ ಗೊತ್ತಿದ್ದ ಬೊಲ್ದು ತುಲಿ ಅಲ್ಲೇ ಬಾರಿಂದ ನಂದು ಬಾರಿಂದ ಕಲರ್ ಗ್ರೇಡಿಂಗ್ ಮಾಡ್ತಾರೆ ಅರೆ ಬೇಜಾರ ಅಪ್ಪಣ ನಿಗ್ಲ ಎಂಜಿನ ನೀನ್ ಫ್ಲಾಶ್ ಲೈಟ್ ಓಡಿತ್ತಲ್ಲ ನಾಲ್ ದಿಕ್ಕು ಜನ ಸಾಧಾರಣ ಮೂಲ 10 ಜನ ತೆಗೆದಿ 4 ವಾರ ಇಂಕಿತ್ತ ಡೌಟು ಈ ನಾಳೆನ್ ಫ್ರೈ ಮಾಡ್ತಾರಲ್ಲ ತಿಕ್ಕುವ ಒರಿಯಗಳಲ್ಲಿ ತಿಕ್ಕುವ ನಮ್ಮ ಒಂದೇಟು ಮೇನ್ ಮೆನ್ಷನ್ ಮಲ್ಪಡ್ದು ಅದಕ್ಕೆ ಎಂಕ್ಲು ಫಸ್ಟ್ ಫೋನಾಗೇನೆ ಪಂಡ 10 ಜನಕ್ಲ ಜಂಜಿ ಎಂಚ 10 ದಾದಂದೆ ಗೊತ್ತು ಕರಡಿದೇರ ಬೋಯ್ಲಕ್ಕ ಪೋತ ಕರಡಿ ಬರ್ತಾರ ಬೋಯ್ಲಕ್ಕ ಎಂಕುಲು ಎಂಜಿನಾಗಿ ಅಂಡ ಅಣ್ಣ ಫೈಬ್ರಿಕೇಶನ್ ಬೇಲೆ ಬೋಲ್ತೇರಂದು ಒಂಜಿ ಗೊತ್ತಾಪುಂಡ ಫೈಬ್ರಿಕೇಶನ್ ಫೈಬ್ರಿಕೇಶನ್ ಒಂಜಿ ಪೀಸ್ 19 ಬೈದೇರಿ ಅಂಡ್ ಐಟ್ ಗ್ರೇಟ್ ತುಲೆ ತುಲೆ ರಡ್ಡಿ ಎಂಕಲ್ಲ ಬಾವೆ ಜಂಜಿ ಬರ್ತಾರೆ ಅಂದೆ ಪಾವು ರುಡ್ದಿಡೆ ರಡ್ಡಿ ಸುದರ್ಶನ್ ಸುಂದರ ನಮಗೆ ಪಾರು ಬಾಲಿಪು ಯಾರಿಗೆ ಒಂಚೂರು ನಾಚಿಗೆ ಏನ್ ಮಾರ ಬರ್ಸಾ ಓಪುಣ ಸ್ಟೈಲ್ ತುಲ ವೀರಭತ್ತರ ಬಾಬರ ರಿಟಮ್ ಬತ್ತೀರ್ ಪೂರಿ ಅಲ್ಲ ತುಲಿ ಬರ್ಸ ಬತ್ತಿನ ಮಾರ ಯಪ್ಪ ಸಾಧಾರಣದಲ್ಲೊಂದು ಪೋಲೆ ಎಟ್ಲಿಲ್ಲ ಬರ್ಬಿಡುವಾರ ಬಾಯ್ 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 ಬಾಯ್